ರಾಜ್ಯದೊರ್ಮೆಡು ಉಪ್ಪನ ಖಾಸಗಿ ಶಾಲೆಗಳು ಜೋಕ್ಲೆಡ್ದು ದೆತೊನ್ನ ಕಾಸದ ಬಗೆಟ್ ಅಧಿಕೃತ ವೆಬ್ಸೈಟ್ ಲೆಡ್ ವಿವರ ಪಾಡೋಡು ಅವಿತ ನಕಲು ಒಂಜಿನ ಸಾರ್ವಜನಿಕ ಬರವು ಇಲಾಖೆದ ಅಧಿಕಾರಲೆ ಕೊರಡು ಒಂದು ಇಲಾಖೆ ಸುತ್ತೋಲೆ ಪಿದಾಡ್ಪಾದನು ಸಾರ್ವಜನಿಕ ಬರವು ಇಲಾಖೆಗೆ ಸೇರಿನ ಮಾತಾ ಶಾಲೆಲು ತನ್ಕುಲಿನ ಶಾಲೆಲೆಡು ಕಲ್ಪೆರ ಜೋಕುಲು ಕಟ್ಟುಡಾಯಿನ ಪಣವುದ ಬಗೆಟ್ ಬೊಕ್ಕ ಸವಲತ್ತುಲಿನ ವಿವರೊಳಿನ 6x10 ಆಳ್ತದ ಫ್ಲೆಕ್ಸ್ಡ್ ಬರೆದು ಪಾಡ್ದು ಶಾಲೆದ ಪಿದೈ ಪ್ರದರ್ಶನ ಮಲ್ಪಡು ಅವು ಜೋಕ್ಲಿನ ಇಲ್ಲದಕ್ಲೆಗೆ ತೋಜುನಂಚ ಉಪ್ಪುಡು ಅಧಿಕೃತ ವೆಬ್ಸೈಟ್ ಇಡು ಪಾಡುಡು ಆ ವಿವರದ ಒಂಜಿ ನಕಲನ್ನು ಸಾರ್ವಜನಿಕ ಬರವು ಇಲಾಖೆ ಅಧಿಕಾರಲೆ ಕಡಪುಡು ಇಂಚ ಇಲಾಖೆ ಸುತ್ತೋಲೆ ಪಿದಡ್ಪಾದನು ಶಾಲೆಲೆಡು ಸರಿಯಾಯಿನ ಕಲ್ಪವನಕ್ಲಿನ ದೀದು ಬರವು ಕಾಯ್ದೆದಡಿಟ್ಟು ಅಕ್ಲಿಗೆ ಸಂಬಳ ಕೊರಡು RT ಕಾಯ್ದೆ ಪ್ರಕಾರ ಪ್ರಾಥಮಿಕ ಹಂತದ ಕಲ್ಪವನಕ್ಲಿಗೆ ತಿಂಗಳಿಗೂ 25,800 ರೂಪಾಯಿ ಸಂಬಳ ಕೊರಡು ಹೈಸ್ಕೂಲ್ ಕಲ್ಪವನಕ್ಲಿಗೆ 33,450 ರೂಪಾಯಿ ಸಂಬಳ ಕೊರಡೊಂದು ನಿಯಮ ಉಂಡು ಪ್ರಥಮ ದರ್ಜೆ ಕ್ಲರ್ಕ್ಲೆಗೆ 27,550 ರೂಪಾಯಿ ಎರಡನೇ ಕ್ಲಾಸ್ ಕ್ಲರ್ಕ್ಲೆಗೆ 21,400 ರೂಪಾಯಿ ಸಂಬಳ ಕೊರಡೊಂದು ಕಡ್ಡಾಯ ಉಂಡು ಡಿ ಗ್ರೂಪ್ ಬೇರೆದಕ್ಲೆಗೆ 18,000 ಸಂಬಳ ಕೊರಡೊಂದು RT ಕಾಯ್ದೆ ಪಂತಡು ಒಂದೇನ ಮೀರ್ನಕ್ಲಿನ ಮಿತ್ತ ಕ್ರಮದಿತ್ತನೊಂದು ಶಿಕ್ಷಣ ಇಲಾಖೆ ಜಾಗ್ರತೆ ಪಂತಡು ಕರ್ನಾಟಕ ಶಾಲೆಯಲ್ಲಿ 10,000 30,000 ಮುಟ್ಟ ಕಾಸದಿ ತೊನ್ವೇರು